ಸೊಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಖ್ಯಾಂಶಗಳು. ಕರ್ನಾಟಕ ಬ್ಯಾಂಕ್ಗೆ ಈ ವರ್ಷದ ಮೂಜಿ ತಿಂಗಳದ ಮೂಜನೆ ಹಂತುಡು ಒಟ್ಟು ಲಾಭ 135 ಕೋಟಿ 37 ಲಕ್ಷ ರೂಪಾಯಿ. ಕೊರೋನಾ ಕೋವಿಡ್ ಅಡಿಮೇಲಾಯಿನ ಪೊರ್ತುಡ್ಲ ಮಾತಾ ಪ್ರಯತ್ನ ಗೆಲ್ಮೆ ಮಹಾಬಲೇಶ್ವರ ಎಂಎಸ್. ಅದಾನಿ ಕಂಪನಿ ಬಂಟ್ವಾಳ ಅದು ಕೇರಳಗೂ ಒಂದು ಟ್ರಾನ್ಸ್ಮಿಷನ್ ಲೈನ್ ಯೋಜನೆ ಪಾಡ್ ನೀಡಿದ ಕೃಷಿ ನಾಶ. ಅಂಡರ್ ಗ್ರೌಂಡ್ ಪವರ್ ಕೇಬಲ್ ವ್ಯವಸ್ಥೆ ಉಪನಗ ಮಿತ್ತಡೆ ಕೇಬಲ್ ಲೈನ್ ಸರಿಯಾದ ವೀರಮನಾಥ್ ರೈ. ಬಡವರಿಗೆ ಮಹಾನಗರ ಪಾಲಿಕೆಯ ವೇತೋ ತೆರಿಗೆನ ಪುದ್ದೆಪಾಡುನ ಬದಲು ಬರೋಡಾಯಿನ ಬೇತೆ ಬೇತೆ ಮೂಲದ ತೆರಿಗೆಲಿನ ಶ್ರೀಮಂತಿನ ಮಿತ್ತು ಪಾಡ್ಲೆ ಪಾಲಿಕೆ ಮೇಯರ್ ಕಮಿಷನರ್ ರೆಗ್ ಭಿನ್ನೈತೊನ್ನ ಹನುಮಂತ ಕಾಮತ್. ಮಲ್ಪೆದ ವಡಬಾಂಡೇಶ್ವರ ಏಳಮಾಸೆ ಕಡಲು ಸೀರ್ತ. ಕೊರೋನಾ ಕಾರಣ ಪಿತೃತರ್ಪಣ ಸಂಪ್ರದಾಯದ ಅಮಾಸೆ ಸೀರ್ತಗೂ ಭಾರಿ ಕಮ್ಮಿ ಜನ ಭಕ್ತಿ. ವಾರ್ತೆದೇವರ ಕರ್ನಾಟಕ ಬ್ಯಾಂಕ್ ಈ ಪಣ ವರ್ಷಡು ಮೂಜಿ ತಿಂಗಳದ ಮೂಜನೆ ಹಂತಡು 135 ಕೋಟಿ 37 ಲಕ್ಷ ರೂಪಾಯಿ ಒಟ್ಟು ಲಾಭ ಘೋಷಣೆ ಮಲ್ತದಂಡ. ಅಂಗರೆ ಕುಟದ ಕರ್ನಾಟಕ ಬ್ಯಾಂಕ್ ಪ್ರಧಾನ ಆಫೀಸರ್ ನಡತಿನ ಸಭೆಟ್ ಘೋಷಣೆ ಮಲ್ತ ನಡೆದ ಬೊಕ್ಕ ಬ್ಯಾಂಕ್ದ ಆಡಳಿತ ನಿರ್ದೇಶಕರು ಮಹಾಬಲೇಶ್ವರ ಎಂಎಸ್ ಪಾತಿರ್ದು ಮೆಚ್ಚುಗೆ ತಿರುಪಾದಿರು. ಕರ್ನಾಟಕ ಬ್ಯಾಂಕ್ ಈ ಪಣವಕಾಸ ವರ್ಷದ ಮೂಜಿ ತಿಂಗಳದ ಮೂಜನೆ ಹಂತಡು 1.3% ಏರ್ತೆ ಬೀರಿತ ಒಟ್ಟುಗೂ 135 ಕೋಟಿ 37 ಲಕ್ಷ ರೂಪಾಯಿ ಒಟ್ಟು ಲಾಭ ಘೋಷಣೆ ಮಲ್ತದಂಡ. ಈ ದುಂಬುದ ವರ್ಷ ಒಂದು ಎಪ್ಪೊರ್ತುಡು 123 ಕೋಟಿ 14 ಲಕ್ಷ ರೂಪಾಯಿ ಲಾಭ ಆಯ್ತದೆ. ಈ ಸರ್ತಿ 9 ತಿಂಗಳದ ಒಟ್ಟು ಲಾಭ 450 ಕೋಟಿ 10 ಲಕ್ಷ ರೂಪಾಯಿ ಆದಿತ್ತದೆ. ಒಂದು ಕರಿನ ವರ್ಷ 404 ಕೋಟಿ 47 ಲಕ್ಷ ರೂಪಾಯಿ ಇತ್ತದೆ. ಕುಡಡ ಕರ್ನಾಟಕ ಬ್ಯಾಂಕ್ ಪ್ರಧಾನ ಆಫೀಸರ್ ಅಂಗಾರ ವೆಬೆಕ್ಸ್ ಮೂಲಕ ನಡತಿನ ಆಡಳಿತ ಮಂಡಳಿ ಸಭೆಟ್ ಮೂಜಿ ತಿಂಗಳದ ಮೂಜನೆ ಹಂತದ ಪಣವಕಾಸು ವರದಿ ಒತ್ತೊಂಡರು. ಈ ಪೊರ್ತುಡು ನಿರ್ವಹಣಾ ಲಾಭ 437 ಕೋಟಿ 96 ಲಕ್ಷ ರೂಪಾಯಿ ಇತ್ತದೆ. 9 ತಿಂಗಳದ ನಿರ್ವಹಣಾ ಲಾಭ 27.7 ಏರ್ತದ ಒಟ್ಟುಗೂ 1517 ಕೋಟಿ 34 ಲಕ್ಷ ರೂಪಾಯಿ ಆದುಂಡು. ಕಳೆದ ವರ್ಷ ಒಂದು ಪೊರ್ತುಡು 1225 ಕೋಟಿ 23 ಲಕ್ಷ ರೂಪಾಯಿ ಇತ್ತು. ಲಾಭ ನಿರ್ವಹಣಾ ಲಾಭ ಘೋಷಣೆ ಮಲ್ತ ನಡೆದ ಬೊಕ್ಕ ಕರ್ನಾಟಕ ಬ್ಯಾಂಕ್ದ ಆಡಳಿತ ನಿರ್ದೇಶಕರು ಬೊಕ್ಕ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಮಹಾಬಲೇಶ್ವರ್ ಎಂಎಸ್ ಪಾತಿರ್ದು ಒಂದು ಭಾರಿ ಸಂತೋಷದ ಸಂಗತಿ. ಕೊರೋನಾ ಕೋವಿಡ್ ಅಡಿಮೇಲಾಯಿನ ಪೊರ್ತುಡ್ಲ ಎಂಕ್ಲಿನ ಮಾತ ಪ್ರಯತ್ನ ಗೆಲ್ಮೆ ಪಡಿತಂಡು ಸಮಾಧಾನ ಉಂಟು ಮಲ್ತದನ್ನು ಪಂಡೇರು. ಅದಾನಿ ಕಂಪನಿ ನಂದಿಕುರುಡ್ದು ಬಂಟ್ವಾಳ ಕ್ಷೇತ್ರ ಅದು ಕೇರಳಗೂ ಒಂದು ಟ್ರಾನ್ಸ್ಮಿಷನ್ ಲೈನ್ ದ ಯೋಜನೆ ಪಾಡ್ದಿರು. ಅಜಿಪ ಮೀಟರ್ ಆಗಿರದ ಲೈನ್ ಹಿಡಿದು ಕೃಷಿ ಭೂಮಿ ನಾಶ ಆಪಡು ಜನಕ್ಲಿಗೆ ಸಮಸ್ಯೆ. ಅಂಡರ್ ಗ್ರೌಂಡ್ ಪವರ್ ಕೇಬಲ್ ವ್ಯವಸ್ಥೆ ಉಪನಗ ಓವರ್ ಹೆಡ್ ಮಿತ್ತಡ್ ಪೋಪುನ ಲೈನ್ ಸರಿಯಾತಂದು ಮಾಜಿ ಮಂತ್ರಿ ಕಾಂಗ್ರೆಸ್ ಪಕ್ಷದ ಹಿರಿಯ ನಾಯಕರು ಬಿ ರಮನಾಥ್ ರೈ ಪಂತೇರು ಆರು ಕುಡ್ಲಡು ಸುದ್ದಿ ಕೂಟೋಡು ಪಾತಿರ್ದಿರು. ಮಾಜಿ ಮಂತ್ರಿ ಕಾಂಗ್ರೆಸ್ ಪಕ್ಷದ ಹಿರಿಯ ನಾಯಕರು ಬಿ ರಮಾನಾಥ್ ರೈ ಬುಧವಾರ ಕುಡ್ಲದ ಕಾಂಗ್ರೆಸ್ ಭವನಡು ಸುದ್ದಿಕೂಟಡು ಪಾತಿರ್ದು ಅದಾನಿ ಕಂಪನಿ ಹಿಡಿದು ಕೇರಳಗೂ ಒಂಜಿ ಟ್ರಾನ್ಸ್ಮಿಷನ್ ಲೈನ್ ದ ಯೋಚನೆ ಪಾಡ್ತಿರು. ಒಂದು ನಂದಿಕೂರುಡ್ದು ಸುರುವಾದ ಪಡುಬಿದ್ರೆ ಮೂಡಬಿದ್ರೆ ಬಂಟ್ವಾಳ ತಾಲೂಕದ ವಿಟ್ಲ ಕರೋಪಾಡಿ ಆದು ಕೇರಳದ ಕಾಸರಗೋಡುಗೂ ಸಾಗುಂಡು ಅಜ್ಪ ಮೀಟರ್ ಅಗೆಲ ಪಂಡ 200 ಫೀಟ್ ಒಪ್ಪುಂಡು ಜನಕ್ಲಿಗೂ ಈ ಬಗೆಟ್ ಮಾಹಿತಿ ಕೊಡ್ತುಚಿರು. ಗೂಗಲ್ ಸರ್ವೆ ಮಲ್ತದಿರು ತಾನೂರಿ ಬಂಟ್ವಾಳ ಕ್ಷೇತ್ರದ ಮಾಜಿ ಶಾಸಕಿ ಮಾಜಿ ಮಂತ್ರಿ ಅಂಚಾದು ಸಮಸ್ಯೆಗಳಿನ ಬಗೆಟ್ ಸರ್ಕಾರಗೂ ಬೊಕ್ಕ ಜನಕುಳಿಗೆ ತೆರಿಪಾವನವು ತನ್ನ ಕರ್ತವ್ಯ ಎಂದು ಪಂಡೇರು. ಅಂಡರ್ ಗ್ರೌಂಡ್ ಪವರ್ ಕೇಬಲ್ ವ್ಯವಸ್ಥೆ ಮಲ್ಪನ ಬದಲು ಓವರ್ ಹೆಡ್ ಮಿತ್ತಡೆ ಪೋಪುನ ಲೈನ್ ಬಗೆಟ್ ಜನಕುಳಿಗೆ ಪೋಡಿಗೆ ಆತಂಡು ಈ ಲೈನ್ ದ ಅಡಿಟೆ ಇತ್ತಿನ ಕೃಷಿ ಮಾತ ನಾಶ ಆಪುಂಡು ನಂದಿಕೂರುಡ್ದು ಬಂಟ್ವಾಳಗೂ ಪುಚ್ಚೆ ಮುಗೇರಡು ಸೇರುಂಡು L&T ಕಂಪನಿ ಈ ಬಗೆಟ್ ತಾಕೋಡೆಡು ಜಾಗೆ ದೆತ್ತೊಂದು ತಯಾರಿ ಮಲ್ತೊಂದುಂಡು ಜನಕುಳಿಗೆ ಸಮಸ್ಯೆ ಆಪುನ ಯೋಜನೆ ಮಿತ್ತಡೆ ಟ್ರಾನ್ಸ್ಮಿಷನ್ ಲೈನ್ ಪೋಂಡ ಶಬ್ದ ಮಾಲಿನ್ಯ ಉಪ್ಪುಡು ಮೊಬೈಲ್ ಪಾತೇರಿಯರಲ ಸಾಧ್ಯ ಇಜ್ಜಿ ಮಾಹಿತಿ ತಿಕ್ಕನ ಕೂಡ್ಲೆ ಮಾಧ್ಯಮದ ಕೈತಲ್ ಬೈದೆ ಮಾತಾ ಮಾಹಿತಿ ತಿಕ್ಕು ನಡೆದ ಬೊಕ್ಕ ಕೂಡೋರ ಬರ್ಪೆಂದು ಬಿ ರಮಾನಾಥ್ ರೈ ಪಂಡಿರು. ದೊಡ್ಡ ಕಂಪನಿ ಅವರಿಗೆ ಅಂಡರ್ ಗ್ರೌಂಡ್ ನಿಂದ ಹೋಗ್ಲಿಕ್ಕೂ ಅವಕಾಶ ಇರುವಾಗ ಈ ಓವರ್ ಹೆಡ್ ಲೈನ್ ಟ್ರಾನ್ಸ್ಮಿಷನ್ ಹಾದು ಹೋಗ್ತಕ್ಕಂಥದ್ದು ಇವತ್ತು ನಮ್ಮ ತಾಲೂಕಿನಲ್ಲಿ ಹಾದು ಹೋಗ್ತಕ್ಕಂಥ ಗ್ರಾಮಗಳಿಗೆ ಭಯಭೀತರಾಗಿದ್ದಾರೆ. 200 ಫೀಟ್ 60 ಮೀಟರ್ ಅಗಲದಲ್ಲಿ ಬಹುಶಃ ಆ ಕೆಳಗಡೆ ಏನು ಅದರಲ್ಲಿ ಕೃಷಿ ಎಲ್ಲವೂ ಕೂಡ ನಾಶ ಆಗುತ್ತೆ. ಇದನ್ನು ಸರಿಯಾದಂತಹ ಮಾಹಿತಿಯಲ್ಲಿ ಹೋಗ್ತಕ್ಕಂಥ ಜನರಿಗೂ ಇನ್ನು ಯಾವ ಕಡೆಯಿಂದ ಸರಿಯಾಗಿ ಹೋಗುತ್ತೆ ಅಂತೇಳಿ ನಾವು ತಿಳ್ಕೊಂಡಾಗೆ ನಂದಿಕೋರ್ನಿಂದ ಹಳೆಯ ಒಂದು ಟ್ರಾನ್ಸ್ಮಿಷನ್ ಲೈನ್ ಇದೆ, ಅದು ನಂದಿಕೋರ್ನಿಂದ ಬಂದು ಅದು ಮತ್ತೆ ಬಂಟ್ವಾಳಕ್ಕೆ ಎಂಟ್ರ್ ಆಗ್ತದೆ ಪುಚ್ಚೆಮುಗರಿನಿಂದ ಅಂಥೇಳಿ ನಾವು ತಿಳ್ಕೊಂಡಿದ್ದೇವೆ. ಪುಚ್ಚೆಮುಗರಿನಿಂದ ಬಂದಿರತಕ್ಕಂಥದ್ದು ಅನೇಕ ಗ್ರಾಮಗಳನ್ನು ಸಂಪರ್ಕ ಮಾಡಿ ಕರೋಪಾಡಿ ಗ್ರಾಮದಲ್ಲಿ ಕೇರಳವನ್ನು ಪ್ರವೇಶ ಮಾಡ್ತದೆ.
60 ಮೀಟರ್ ಅಂತ ಹೇಳಿದರೆ ಆಚೆ ರೈತರಿಗೆ, ಕೃಷಿಕರಿಗೆ ತುಂಬ ಸಮಸ್ಯೆ ಆಗುತ್ತೆ. ಕೃಷಿಕರಿಗೆ ತುಂಬ ತೊಂದರೆ ಆಗುತ್ತೆ. ಹತ್ತಿರದಲ್ಲೇ ಅದರ ಶಬ್ದ ಮಾಲಿನ್ಯ ಅದು ಇದು ಎಲ್ಲ ಇರ್ತವೆ. ಹತ್ತಿರದಲ್ಲ ಮೊಬೈಲ್ ಕೂಡ ಮಾತಾಡಲಿಕ್ಕೆ ಆಗೋದಿಲ್ಲ, ಕೆಲವು ದೂರದವರೆಗೆ ಮೊಬೈಲ್ನೆಲ್ಲ ಕೂಡ ಮಾತಾಡಲಿಕ್ಕೆ ಆಗೋದಿಲ್ಲ. ನಾನು ತಿಳ್ಕೊಂಡ ವಿಚಾರದಲ್ಲಿ ಬಹುಶಃ ಇದು ಅವರು ಈಗ ಬೇರೆ ರೀತಿಯಲ್ಲಿ, ಈಗ ಸಮುದ್ರ ಬದಿಯಲ್ಲಿ ಹೋಗ್ಬೋದು, ಅದು ಬೇರೆ ಬೇರೆ ರೀತಿಯಲ್ಲಿ ಹೋಗ್ಬೋದು. ಜನರಿಗೆ ತೊಂದರೆ ಆಗ್ತಕ್ಕಂಥ ಒಂದು ವ್ಯವಸ್ಥೆ ಆಗಬಾರ್ದು ಅಂತೇಳಿ ನಮ್ಮ ತಕರಾರಿದೆ. ಇದಕ್ಕೆ ನಮ್ಮ ತಕರಾರಿದೆ. ಶಶಿಧರ್ ಹೆಗ್ಡೆ, ಎಂಎಸ್ ಮೊಹಮ್ಮದ್, ಅಬ್ದುಲ್ ರೌಫ್ ಇಂಚ ಪಕ್ಷದ ನಾಯಕರು ಸುದ್ದುಕೂಟೊಡಿದ್ದರು. ಒಡಿಪು ಜಿಲ್ಲೆಡ್ ಪೊಲೀಸ್ ಅಧಿಕಾರಿನ ಪುದರ್ದು ನಕಲ್ ಫೇಸ್ಬುಕ್ ಅಕೌಂಟ್ ಮಲ್ಪುನ ಹೆಚ್ಚೊಂದುಂಡು. ಒಡಿಪು ನಗರ ಸರ್ಕಲ್ ಇನ್ಸ್ಪೆಕ್ಟರ್ ಮಂಜುನಾಥ್ ಪುದರ್ಡ್ ಈ ದುಂಬು ನಕಲ್ ಅಕೌಂಟ್ ಶುರು ಮಲ್ತಿನ ಕೇಸ್ ಇತ್ತಂಡು. ಇತ್ತೆ ಕೂಡ ಅರೆನ ಪುದರ್ದ ಫೇಸ್ಬುಕ್ ನಕಲ್ ಅಕೌಂಟ್ ಶುರು ಮಲ್ತಿನ ವರದಿ ಆತಂಡು. ಒಡಿಪು ಜಿಲ್ಲೆಡು ಪೊಲೀಸ್ ಅಧಿಕಾರಿ ಒರಿಯನ ಪುದರ್ಡು ಒಂಜೇ ವಾರಡು ರಡ್ಡು ಸರ್ತಿ ನಕಲ್ ಫೇಸ್ಬುಕ್ ಅಕೌಂಟ್ ಶುರು ಮಲ್ತದಿನ ಸಂಗತಿ ನಡೆತದಂಡು. 4 ದಿನದ ತುಂಬು ಒಡಿಪು ನಗರ ಸರ್ಕಲ್ ಇನ್ಸ್ಪೆಕ್ಟರ್ ಮಂಜುನಾಥ್ ಪುದರ್ಡು ಮಂಜುನಾಥ ಸಿಪಿಐ ಆರ್ ಫೇಸ್ಬುಕ್ ಅಕೌಂಟ್ ಮಲ್ತದಿತ್ತಂಡು. ಈ ಅಕೌಂಟ್ ಗಲಸದು ದೋಸ್ತಿಲೆಡ ಕಾಸುಗು ಬೇಡಿಕೆ ದೀಪುನ ಮೆಸೇಜ್ಗಳನ್ನು ಕಡಪುಡ್ದೇರು. ಈ ಬಗೆಟ್ ಮಾಹಿತಿ ದೆತ್ತುನ್ನ ಮಂಜುನಾಥ್ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊರ್ದಿತ್ತರು. ಐದು ಬೊಕ್ಕ ಅಕೌಂಟ್ ಡಿಆಕ್ಟಿವ್ ಆದಿತ್ತಂಡು. ಇತ್ತೆ ರಡ್ಡನೇ ಸರ್ತಿ ಅವೇ ಅಧಿಕಾರಿನ ಪುದರ್ಡು ಅಕೌಂಟ್ ತೋಜುದಂಡು. ನನಲಾತ ದೋಸ್ತಿಲೆಗ್ ಕಾಸುದ ಬೇಡಿಕೆ ತೀದಿತ್ತಂಡು. ಪೊಲೀಸರಿಗೂ ಉದ್ದೇಶವಾದದ್ದು ಒಂದು ಕಾಸು ವಸೂಲ್ಗು ಜತ್ತಿನ ವ್ಯಕ್ತಿಯೇರು. ಪೊಲೀಸರ್ನ ಪೋಡಿಗೆ ಇಜ್ಜಾಂದಾಂಡ ಸಾಮಾನ್ಯ ಜನಕ್ಲೆನ ಇಸೆ ಅದ್ದಾನೆಂದು ಸಾರ್ವಜನಿಕರಿಗೂ ಆಶ್ಚರ್ಯ ಆತಂಡು. ಕುಡ್ಲದ ಕಾರ್ನಾಡ್ ಸದಾಶಿವರಾವ ಮಾರ್ಗದ ಲಾಡ್ಜ್ ಒಂಜಿತ ಮಿತ್ ಕಾರ್ಯಾಚರಣೆ ನಡಪಾಯಿನ ಪೊಲೀಸರು ವೇಷವೇಟಕ್ಕೆ ಒಂಜಿನ ನಾಡ್ಪತ್ತಿದ್ದೀರು. 4 ಪೊಣ್ಣುಲಿನ ಸ್ವಾಧೀನೋಗ್ದಿತ್ತೊಂದು ಲಾಡ್ಜ್ ಯಜಮಾನಿ ಸೇರಿದ 5 ಬಂಧನ ಮಲ್ತದಿರು. ಪೊಂಜೊಲಿನ ಲೆತೊಂದು ಬೈದನ ಪಿಂ ಸುನಿಲ್ ಪನ್ಪುನಾಯ ಪದ್ರಾಡಾತಿ. ಕುಡ್ಲದ ಕಾರ್ನಾಡ್ ಸದಾಶಿವರಾವ್ ಮಾರ್ಗದ ಹಿಂದೂಸ್ತಾನ್ ಲಾಡ್ಜಿಡು ವೇಷವಾಟಿಕೆ ನಡತೊಂದಿತ್ತಿನ ಬಗೆಟ್ ಮಾಹಿತಿ ತಿಕ್ಕಿನ ಪೊಲೀಸರು ಕಾರ್ಯಾಚರಣೆ ನಡಪಾದು 4 ಪೊಣ್ಣುಲೇನು ಸ್ವಾಧೀನಗೆ ತೊಂದರು. ವೇಷವಾಟಿಕೆಗೂ ಪೊಂಜೊಲೇನು ಲೆತೊಂದು ಬೈದಿನ ಪಿಂಪ್ ಸುನಿಲ್ ಪನ್ಪುನಾಯೆ ಪದ್ರಾಡಾತೆ. ಲಾಡ್ಜ್ದ ಯಜಮಾನೆ ಮೋಹನ್, ಮ್ಯಾನೇಜರ್ ಅಬ್ದುಲ್ ರಶೀದ್, ರೂಮ್ ಬಾಯ್ ಉದಯ್ ಶೆಟ್ಟಿ, ಗಿರಾಕಿಲು ಭರತ್ ಬೊಕ್ಕ, ಬಾಲಕೃಷ್ಣ ಮುಕ್ಲೇನು ಪೊಲೀಸರು ಪತ್ತದೇರು. ಬಂದರ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದೇರು. ಇನ್ಸ್ಪೆಕ್ಟರ್ ಗೋವಿಂದರಾಜು, ರೇವತಿ, ಪಿಎಸ್ಐ ನಾಗರಾಜ್, ಜಗದೀಶ್, ತಿಪ್ಪರೆಡ್ಡಪ್ಪ, ಮಾದೇವ್, ಸಾಗರ್ ರತ್ನಾಕರ್, ಅರುಣಾ ಪುಷ್ಪರಾಣಿ, ಸುಜನ್ ಶೆಟ್ಟಿ, ಮುಖೇಶ್, ಗುರುನಾಥ್ ಕಾರ್ಯಾಚರಣೆ ನಡೆಸಿದರು. ಅಮಾಸೆಗೆ ಕಡಲ್ದ ಉಪ್ಪಿ ನೀರು ಮೀದು ಹಿರಿಯರಿಗೆ ತರ್ಪಣ ಕೊರ್ಪುನ ಸಂಪ್ರದಾಯ ಉಂಟು. ಪಿತೃತರ್ಪಣಗೂ ಎಳ್ಳಮಾಸೆ ಶ್ರೇಷ್ಠವಾದುಂಡು. ಬುಧವಾರ ಎಳ್ಳಮಾಸೆದ ದಿನ ಮಲ್ಪೆ ವಡಭಾಂಡೇಶ್ವರ ಸೀರ್ಥ ನಡತಂಡೆ. ಕೊರೋನಾ ಕಾರಣ ಸರ್ಕಾರದ ಮಾರ್ಗಸೂಚಿ ಉಪ್ಪು ನಡೆದವರ ಜನ ಭಾರಿ ಕಮ್ಮಿ ಇದ್ದೀರು. ಅಮಾವಾಸ್ಯೆಗ್ ಕಡಲ್ದ ಉಪ್ಪಿ ನೀರ್ದ ತೀರ್ಥ ಮೀಪುನ ಕಟ್ಟು ತುಳುನಾಡಿಡು ಉಂಡು. ವರ್ಷದ 14 ತಿಂಗಳು ಆಟಿದ ಮಾಸೆ, ಸೋಣದ ಮಾಸೆ ಬೊಕ್ಕ ಪೆರಾತೆ ತಿಂಗುಳ್ದ ಎಳ್ಳಮಾಸೆಗ್ ಕಡಲ ತೀರ್ಥ ಮೀಪುನ ಸಂಪ್ರದಾಯ ಪಿರಾಕೃದೆ ಉಂಡು. ಮಲ್ತನ ಪಾಪ ಪರಿಯಾರಗೂ ಬೊಕ್ಕ ಹಿರಿಯರೆಗ್ ಪಂಡ ಕರೆದು ಪೋಯಿನ ಅಪ್ಪೆ ಅಮ್ಮಗ್ ತರ್ಪಣ ಕೊರಿಯರೆಗಾದ್ ಎಳ್ಳಮಾಸೆದ ಸೀರ್ಥ ಮೀಪುನ ಕಟ್ಟು ಉಂಡು. ಒಡಿಪು ಜಿಲ್ಲೆಡ್ ಎಳ್ಳಮಾಸೆದ ಆಚರಣೆ ಮಲ್ಪುವೆರು. ಮಲ್ಪೆದ ವಡಭಾಂಡೇಶ್ವರ ಎಳ್ಳಮಾಸದ ಸೀರ್ತುಗು ಪುದರ್ಪೋಯಿ ತಾನ ಆದಿತ್ತದು ಬುಧಾರ ಭಕ್ತಿ ಶ್ರದ್ಧೆಡ್ ಸೀರ್ತ ಮೀಯರು. ಕೊರೋನಾ ಕೋವಿಡ್ ಸೀಕದ ಪೋಡಿಗೆ ಬುಕ್ಕ ಸರ್ಕಾರದ ಕೊರೋನಾ ಮಾರ್ಗಸೂಚಿದ ಪಾಲನೆ ನಡೆದವರ ಈ ಸರ್ತಿ ಎಳ್ಳಮಾಸೆಗ್ ಆತದಾಲ ಜನ ಇಜ್ಜಾಂಡೆ. ಸೀರ್ತ ಮೀನಾಕ್ಲಿನ ಸಂಖ್ಯೆ ಈ ಸರ್ತಿ ಭಾರಿ ಕಮ್ಮಿ ಆದಿತ್ತನು. ವರ್ಷವು ಇಲ್ಲಿ ಮಲ್ಪೆ ವಡಪಾಂಡೇಶ್ವರದಲ್ಲಿ ಪಿತೃಗಳಿಗೆ ತರ್ಪಣ ಕೊಡುವುದಕ್ಕಾಗಿ ಲಕ್ಷಾಂತರ ಜನ ಸೇರ್ತಾರೆ. ಆದರೆ ಕೋವಿಡ್-19 ಕಾರಣದಿಂದ ಈ ಸಲ ಸ್ವಲ್ಪ ಜನರ ಆಗಮನ ಕಡಿಮೆ ಉಂಟು. ಏನಿದ್ರೂ ಜನರು ಮನೆಯಲ್ಲೇ ಇದ್ದುಕೊಂಡು ಪಿತೃಗಳಿಗೆ ನೆನೆಸಿಕೊಂಡು ಅವರಿಗೆ ತರ್ಪಣವನ್ನು ಹೆಚ್ಚಿನವರು ಮನೆಯಲ್ಲಿ ಕೊಡ್ತಾ ಇದ್ದಾರೆ. ಇಲ್ಲಿ ಸ್ವಲ್ಪ ಸಂಖ್ಯೆ ಕಡಿಮೆ ಇದೆ. ಆದರೆ ಇಲ್ಲಿ ಕೊಡುವಂಥದ್ದೊಂದು ಪಿತೃತರ್ಪಣ ಕೊಟ್ಟರೆ ಅವರಿಗೆ ಸದ್ಗತಿ ದೊರೆಯುತ್ತದೆ, ಅವರಿಗೆ ಪ್ರತಿ ವರ್ಷಕ್ಕೆ ಒಂದು ನೆನಪು ಮಾಡಿದ ಹಾಗೆ ಆಗ್ತದೆ ಎನ್ನುವಂಥದ್ದು ಜನರ ದೃಢವಾದ ನಂಬಿಕೆ. கடல பரிட்டு கிளவிரு திலஹோம நடப்பாது பித்ரு தர்ப்பண கொரியரு தீர்த்த மீது பக்திரு
ಪಡಬಾಂಡೇಶ್ವರ ಬಲರಾಮ ದೇವಸ್ಥಾನಗೂ ಪೋದು ದೇವಿರಿನ ಎಂಬು ನಟ್ಟುಂಡಿರು. ಬಲಕರ್ ಕುಂಟೊಂದು ಪೋಪುನ ಪೊಣ್ಣು ಇಲ್ಲಡಿ ತನ್ನ ದರಿದ್ರಾಂದ ಊರಿ ವ್ಯಕ್ತಿ ತನ್ನ ಅಣ್ಣನ 5 ವರ್ಷದ ಮಗಳಿನ ನಾಲಿಸೀಲದ ಕೀರ್ತನ ಸಂಗತಿ ಚಿಕ್ಕಬಳ್ಳಾಪುರ ಜಿಲ್ಲೆ ನಡೆದಿದೆ. ಈ ಬಗೆಟ್ ಜಿಲ್ಲಾ ಎಸ್ಪಿ ದುಂಬಾಳ್ತೇಡು ಮೂಜಿ ಕೂಟ ಕಟ್ಟದು ಆರೋಪಿನ ನಾಡಪತ್ತುನ ಕಾರ್ಯಾಚರಣೆ ಶುರು ಮಾಡ್ತಿದ್ದಾರೆ. ಚಿಕ್ಕಬಳ್ಳಾಪುರ ಜಿಲ್ಲೆ ಅಂಗರಕೇರನಹಳ್ಳಿಡು ಚಾರ್ವಿಕಾ ಪನ್ಪುನ 5 ವರ್ಷದ ಪೊಣ್ಣಗು ಪುಟ್ಟುಡ್ದೆ ಬಲತಕಾರು ಅಂಗವಿಕಲ ಆದಿತ್ತಂಡು. ಅಂಚಿನ ಪೊಣ್ಣು ಇಲ್ಲಡು ಇತ್ತಂಡ ದರಿದ್ರಾಂದು ಬಾಲಿದ ಸಿದ್ಯಮಿರು ಬಾಲಿದ ನಾಳಿ ಸೀಲದ ಕೆರ್ತನ ಸಂಗತಿ ನಡೆತದಂಡು. ಇಂಚಿನ ಜೋಕುಲು ಉಪ್ಯರಬಲ್ಲಿ ಅಪಶಕುನ ಪೊಣ್ಣನ ಕೆರ್ಲಾಂದು ಶಂಕರ್ ಪನ್ಪುನಾಯೇ ಅಣ್ಣೆ ಕೃಷ್ಣಮೂರ್ತಿಡ ಲಡಾಯಿ ಮಲ್ತೊಂದಿತ್ತೆ. ಕರಿನ 3 ವರ್ಷೋಡ್ದಿಂಚಿ ಇಲ್ಲ ಬುಡ್ದು ಪೋದಿತ್ತೆ. ಕರಿನ 5 ತಿಂಗಳು ತುಂಬು ಬತ್ತದು ಇಲ್ಲ ಸೇರ್ದೆ. ಅಣ್ಣೆಲ ಮೈತಿದಿಲ ಇಲ್ಲಡು ಇಜ್ಜಾಂದಿನ ಪೊರ್ತುಡು 5 ವರ್ಷದ ಪೊಣ್ಣು ಚಾರ್ವಿಕಾ ಇಲ್ಲದ ಎದುರು ದೇವಸ್ಥಾನದ ಕೈತಲ ಗೊಬ್ಬೊಂದು ಪುನಗ ಕಂಟೆಲ್ಗು ಬಿಸತ್ತಿಡು ಸೀರ್ದು ಬಾಲಿನ ಕೆರ್ದು ಪದ್ರಾಡಾತೆ. ಚಾರ್ವಿಕನ ಅಮ್ಮೆರು ಕೃಷ್ಣಮೂರ್ತಿ ಪೊಲೀಸರಿಗೆ ದೂರು ಕೊಡುತ್ತಿದ್ದು ತನಿಖೆ ಸಾಕುತ್ತಂಡು. ಜಿಲ್ಲಾ ಎಸ್ಪಿ ಮಿಥುನ್ ಕುಮಾರ್ ಮಾರ್ಗದರ್ಶನಡು ಮೂಜಿ ಕೂಟ ಕಟ್ಟದು ಆರೋಪಿನ ಪತ್ತೆರ ಕಾರ್ಯಾಚರಣೆ ಶುರುವಾತಂಡು. ಖಾಸಗಿ ಬಸ್ನ ಟೈಮಿಂಗ್ಸ್ ವಿಚಾರಡು ರಡ್ ಬಸ್ ದಾಖಲೆ ಲಡಾಯಿ ಮಲ್ತೊನ್ನ ಸಂಗತಿ ಬುಧವಾರ ಕಾಪು ಕೈತಲು ರಾಜಮಾರ್ಗೋಡು ನಡತನಡು. ಒಂದು ಸಾಮಾಜಿಕ ಜಾಲತಾಣೋಡ್ಲ ಭಾರಿ ಸುದ್ದಿ ಆದ ಸಾರಿಗೆ ಬೊಕ್ಕ ಪೊಲೀಸ್ ಇಲಾಖೆ ಕಠಿಣ ಕ್ರಮದ ತೊಂದರೆ ಸಾರ್ವಜನಿಕರು ಒತ್ತಾಯ ಮಾಡ್ತಿದ್ದಾರೆ. ಬಸ್ನ ಟೈಮಿಂಗ್ಸ್ ವಿಚಾರಡು ರಡ್ ಬಸ್ ದಾಖಲೆ ಗಲಾಟೆ ಮಲ್ತೊನ್ನ ಸಂಗತಿ ಕಾಪು ಕೈತಲದ ರಾಷ್ಟ್ರೀಯ ರಾಜಮಾರ್ಗ ಅಜ್ಬತ್ತಾಜಿಟ್ ಬುಧವಾರ ಕಾಂಡೆ ನಡೆತದಂಡು. ಒಡಿಪು ಕುಡ್ಲ ನಡುಟು ಸಂಚಾರ ಮಲ್ಪನ ಖಾಸಗಿ ಬಸ್ ಬೇಲೆ ದಾಖಲು ಲಡಾಯಿ ಮಲ್ತೊಂದಿರು. ಪ್ರಯಾಣಿಕರು ಬಸ್ರು ಉಪ್ಪನಗನೆ ಜಾಗೃತದಂತೆ ಬಸ್ ಕೊನುತ್ತೀರು. ಭಾರೀರ ಬಸ್ರು ಎದುರುದ ಬಸ್ನು ಓವರ್ಟೇಕ್ ಮಲ್ತದು ಅಡ್ಡಪಾಡ್ದು ಗೂಂಡಗಿರಿ ತೋಜಾದಿರು. ಓವರ್ಟೇಕ್ ಮಲ್ತದ ಬತ್ತಿನ ಟಿಎಂಟಿ ಬಸ್ ದಾಖಲಿಡ್ದು ಪಿರಾವುಡ್ದು ಬತ್ತಿನ ಬಸ್ಗೆ ರಾಡ್ ಪತ್ತದ ಹಾಕದಿருந்து ತಿರಿದು ಬೈದನು. ಹೊರಡ್ದೊರನೆ ಬಸ್ ಪೆಟ್ಟಾನಗ ಬಸ್ ಡಿತ್ತಿನ ಜನ ಕಂಗಾಲಾತೀರು. ಬಸ್ ಡ್ರೈವರ್ ಬೊಕ್ಕ ಕಂಡಕ್ಟರ್ನ ಗೂಂಡ ವರ್ತನೆ ವಿರುದ್ಧ ಸಾಮಾಜಿಕ ಜಾಲತಾಣಗಳು ಏವ್ರ ತೂಜಿದನು. ಪೊಲೀಸ್ ಇಲಾಖೆ ಬೊಕ್ಕ ಸಾರಿಗೆ ಇಲಾಖೆ ಕಠಿಣ ಕ್ರಮದ ತೊನೆರೆ ಪ್ರಯಾಣಿಕರು ಕೇಂಡೊಂದಿರು. ಒಡಿಪು ಕುಡ್ಲ ಸಂಚಾರದ ಖಾಸಗಿ ಎಕ್ಸ್ಪ್ರೆಸ್ ಬಸ್ಗಳಿನ ಕಂಡಕ್ಟರ್ ಡ್ರೈವರ್ ನಡುಟು ಪೆಟ್ಟಾಪುನ ಕರಾವಳಿಡು ಸಾಮಾನ್ಯ ಸಂಗತಿ ಆತಂಡು. ಅಂಚನೆ ಬುಧವಾರ ರಡ್ ಖಾಸಗಿ ಬಸ್ ದಾಖಲು ಪಂತೊಡು ಬಸ್ ಕೊನೋದು ಗಲಾಟೆಗೆ ಕಾರಣ ಅಂತಂಡು. ಒಟ್ರಾಸಿ ಬೋರ್ಡ್ ಚಾಂದಿನ ಮಾತನೇ ರುಂದಿರು. ಬಸ್ಗೆ ರಾಡ್ ಹಾಕದನಲ್ಲ ಸಾಮಾಜಿಕ ಜಾಲತಾಣಗಳು ಸುದ್ದಿ ಆತಂಡು. ಕುಡ್ಲ ಮಹಾನಗರ ಪಾಲಿಕೆ ಒತ್ತಿಡ್ದು ಬಡವರಿಗೆ ನಡುವರ್ಗದಕ್ಲಿಗೆ ಪುದ್ಯಾಪುನ ಅವೇತು ತೆರಿಗಿಲೇನು ಪಾಡ್ವೇರು ಅವೇತ ಬದಲು ಪಾಲಿಕೆಗೆ ಬರ್ಪುನ ಬೇತೆ ಬೇತೆ ತೆರಿಗಿಲೇನು ಹೆಚ್ಚು ಕಮ್ಮಿ ಮಲ್ತದು ಶ್ರೀಮಂತರ್ನ ಮಿತ್ ಪಾಡ್ಲೆ ಎಂದು ಸಾಮಾಜಿಕ ಹೋರಾಟಗಾರರು ಹನುಮಂತ ಕಾಮತ್ ಒತ್ತಾಯ ಮಲ್ತಿದ್ದೇರು. ಬಜೆಟ್ ದುಂಬತ್ತ ನಡತನ ಸಭೆಟ್ 6 ಪಾತಿರಿಯರು. ಕುಡ್ಲ ಮಹಾನಗರ ಪಾಲಿಕೆದ ಬಜೆಟ್ ದುಂಬತ್ತ ಸಾರ್ವಜನಿಕ ಸಭೆಯನ್ನು ಪಾಲಿಕೆ ಅಟ್ಟಣೆ ಮಲ್ತಿತ್ತೇರು. ಸಭೆಟ್ ನಡತಿನ ಚರ್ಚೆಡಿ ಸಾಮಾಜಿಕ ಹೋರಾಟಗಾರರು ಹನುಮಂತ ಕಾಮತ್ ಪಾತಿರ್ದು ಮಹಾನಗರ ಪಾಲಿಕೆ ಬಡವೇರು ನಡುವರ್ಗದಕ್ಲಿಗೆ ಪುದ್ಯಾಪನ ಅವೇತು ತೆರಿಗೆಲಿನ ಪಾಡ್ನು ಐತ ಬದಲ್ಗೆ ಪಾಲಿಕೆಗೆ ಬೇತೆ ಬೇತೆ ಮೂಲಲೆಡ್ದು ಬೋಡಾಯಿನ ತೆರಿಗೆಲಿನ ಇತ್ತೇನೆ ಹೆಚ್ಚು ಕಮ್ಮಿ ಮಲ್ತದೆ ಅವೇನು ಶ್ರೀಮಂತರ್ನ ಮಿತ್ ಪಾಡ್ಲೆಂದು 6 ಒತ್ತಾಯ ಮಲ್ತು. ಈ ಬಗೆಟ್ 6 ಮೇಯರ್ ಬೊಕ್ಕ ಪಾಲಿಕೆ ಕಮಿಷನರ್ಗೆ ಭಿನ್ನೈ ತೊಂಡಿರು. ಪಾಲಿಕೆಡು ಹೋರ್ಡಿಂಗ್ ಪಾಡೊಂದುಂಡು ಕೋಟಿಗಟ್ಲೆ ಕಾಸನ್ನು ಜಾಹೀರಾತುದಾರರು ಕಟ್ಟಂದೆ ಬಾಕಿ ದೀತೇರು ಅಂಡ ಈ ಕಾಸನ್ನು ವಸೂಲು ಮಲ್ಪೆರೆ ದಾಯ ಸಾಧ್ಯ ಹೊಂದಿಜ್ಜಿ. ಪಾಲಿಕೆದ ಆಫೀಸ್ ತೀರ್ಥಮೇಟು ತೆರಿಗೆ ಕಟ್ಟೆರೆ ಬೂಕ್ಲೆನ ಬರೆಪನ ವ್ಯವಸ್ಥೆ ಮಲ್ತಿದ್ದೇರು ಅವೇತ ಬದಲಾಕ್ಲೆ ಕಂಪ್ಯೂಟರ್ ವ್ಯವಸ್ಥೆ ಮಲ್ಪಲೆಂದು ಹನುಮಂತ ಕಾಮತ್ ಒತ್ತಾಯ ಮಲ್ತೇರು. ಕುಡೋರಿ ಹೋರಾಟಗಾರರು ಜಿಕೆ ಹೆಗಡೆ ಬಿಎಂಎಸ್ ನಾಯಕರು ವಿಶ್ವನಾಥ ಶೆಟ್ಟಿ ಚರ್ಚೆಡು ಪಾತಿರಿರು. ಮೇಯರ್ ದಿವಾಕರ ಪಾಂಡೇಶ್ವರ ಕಮಿಷನರ್ ಅಕ್ಷಯ್ ಶ್ರೀಧರ್ ಸಭೆಟಿತ್ತೇರು. ಮಂಗಳೂರು ಮಹಾನಗರ ಪಾಲಿಕೆಯಲ್ಲಿ ಇರುವ ಹೋರ್ಡಿಂಗ್ಸ್ ನಮ್ಮಲ್ಲಿ ಇಲ್ಲಿ ಬಂದು 20/15 30/15 ವಿತೌಟ್ ಲೈಟ್ ಹೇಳಿ ಪರ್ಮಿಷನ್ ತಗೊಳ್ತಾರೆ ಸರ್. ಅಲ್ಲಿ 40/20 ಹಾಕ್ತಾರೆ, ಲೈಟ್ ಇಲ್ಲದಕ್ಕೆ ಲೈಟ್ ಹಾಕ್ತಾರೆ. ಎಲ್ಲ ಮಂಗಳೂರಿನಲ್ಲಿರುವಂಥದ್ದು ಎಲ್ಲವನ್ನು ನಾವು ಅದರದ್ದು ಸರ್ವೆ ಮಾಡಿದರೆ ಇದಕ್ಕೆ ನಾನು 5 ಬೋರ್ಡಿದ್ದು ಕಂಪ್ಲೇಂಟ್ ಕೊಟ್ಟದ್ದು ಸರ್. ಕಂಪ್ಲೇಂಟ್ ಕೊಟ್ಟಾಗ
ಕಮಿಷನರ್ ಅಜಿತ್ ಹೆಗಡೆ ಅವರು ಅದನ್ನು ಸರ್ವೆ ಮಾಡಬೇಕು ಹೇಳುವಾಗ ಖಾಲಿ 5 ಬೋರ್ಡಿದ್ದು ವ್ಯತ್ಯಾಸದ ಹಣ 4,70,000 ರೂಪಾಯಿ ಕಟ್ಟಿಸಿಕೊಂಡಿದ್ದೇವೆ ಸರ್. ಆದರೆ ಇಡೀಯನ್ನು ನಾವು ನೋಡಿದರೆ ಎಷ್ಟು ಕೋಟಿ ಬರ್ಬೋದು ಸರ್. ನಾವು ಯಾಕೆ ಅದನ್ನೆಲ್ಲ ಮಾಡೋದಿಲ್ಲ ಸರ್? ಸರ್ ನಮ್ಮದು ಇನ್ನೊಂದು ಅಂತ ಹೇಳಿದರೆ ಸರ್, KMF 24Y ಅನ್ನು ಒಂದು ನಿರ್ವಹಿಸುವ ಹಾಗೆ ಮಾಡಬೇಕು ಸರ್ ಮಂಗಳೂರು ಮಹಾನಗರ ಪಾಲಿಕೆ ಕಂದಾಯ ವಿಭಾಗದಲ್ಲಿ. ಆಗ ಹೇಗಾಗ್ತದೆ ಹೇಳಿದರೆ ಸರ್, ಎಲ್ಲ ಆಸ್ತಿಗಳ ವಿವರ ಹೇಳಿದರೆ ಪಬ್ಲಿಕ್ ಆಗಲಿ ಪ್ರೈವೇಟ್ ಆಗಲಿ ಎಲ್ಲ ಆಸ್ತಿಗಳ ವಿವರ ಕಾಲೋಚಿತವಾಗಿ ಅದರಲ್ಲಿ ಇದು ಮಾಡಬೇಕು. ಆಗ ವಾರ್ಷಿಕವಾಗಿ ಅದರ ಬೇಡಿಕೆ ಸಹ ಗೊತ್ತಾಗ್ತದೆ ಸರ್. ಹೇಳಿದರೆ ಕಟ್ಟಡ ತೆರಿಗೆ ಎಷ್ಟು ಬರ್ತದೆ, ಮಂಗಳೂರು ಮಹಾನಗರ ಪಾಲಿಕೆ ಆಸ್ತಿಗಳನ್ನು ಬಾಡಿಗೆಗೆ ಕೊಟ್ಟದ್ದು, ಮಂಗಳೂರು ಮಹಾನಗರ ಪಾಲಿಕೆ ಮಾರ್ಕೆಟ್ ಬಾಡಿಗೆ ಕೊಟ್ಟದ್ದು, ಮಂಗಳೂರು ಮಹಾನಗರ ಪಾಲಿಕೆಯಿಂದ ಪಾರ್ಕಿಂಗಿಗೆ ಕೊಟ್ಟದ್ದು, ಎಲ್ಲದರದ್ದು ಬೇಡಿಕೆಯನ್ನು ಇವರು ಅದರಲ್ಲಿ ಫೀಡ್ ಮಾಡಲಿ. ಆಗ ನಮಗೆ ಬಜೆಟ್ ತಯಾರಿಸಲಿಕ್ಕೆ ಸುಲಭ ಆಗ್ತದೆ. ಎರ್ಮಾಳ್ ಶ್ರೀ ಜನಾರ್ದನ ಸ್ವಾಮಿ ದೇವಸ್ಥಾನಡು ಇಂಚಿಪ ನಡತಿನ ಎರ್ಮಾಳ್ ಪೂಲ ವಿಠಲ ಶೆಟ್ಟಿ ನೆಂಪುದ ಪ್ರಶಸ್ತಿ ಕೊರ್ಪುನ ಲೇಸೆಡ್ದೆ ಬೊಕ್ಕ ಎರ್ಮಾಳ್ ಹೊಸಮನೆ ರಾಧಾ ವಿಠಲ ಶೆಟ್ಟಿ ಬೊಕ್ಕ ಜೋಕ್ಲು ಪರಕ್ಕೆದ ಆಟ ಗೊಬ್ಬಾದಿತ್ತೇರು. ಕಟೀಲ್ ಮೇಳೊಡ್ದು ಶ್ರೀಹರಿ ಲೀಲೆ ಆಟ ಇತ್ತಂಡು ಅವೆತ ಒಂಜಿ ಪೊರ್ಲು ಕೆಮರ ಕಣ್ಣಡ್ದು ಇತ್ತೆ ನಿಕ್ಲಿನ ಕಣ್ಣ ದುಂಬುಕು. ಎನ್ನುವಂತಹ ಹೆಸರಿನಿಂದ ಪ್ರಜಾರಂಜಕನಾಗಿ ಬಾಳುತ್ತಾ ಇದ್ದೇನೆ. ಎಷ್ಟೋ ಮಂದಿ ಪ್ರಪಂಚದಲ್ಲಿ ಬೆಳೆದು ಬಂದವರಿದ್ದಾರೆ, ಆದರೆ ಅವರ ಹಾಗೆ ನೀನಲ್ಲ. ಅಲ್ಲ, ಯೋಗ ಭಾಗ್ಯವನ್ನು ಒಟ್ಟಿಗೆ ಸೇರಿಸಿ ಬೆಳೆದುಕೊಂಡು ಬಂದವರು ನಾನಿದ್ದೇನೆ. ನಿನ್ನ ಮುಖವನ್ನು ಕಾಣುವಾಗ ಆತ್ಮವಿಶ್ವಾಸ ವರ್ಚಸ್ಸು ಎಲ್ಲವೂ ಎದ್ದು ಕಾಣುತ್ತಾ ಇದೆ. ಸರಿ, ಆದ್ರೆ ಒಂದು ಬುದ್ಧಿ ಮಾತು ನಿನಗೆ. ಯಾವುದದು? ಅಧಿಕವಾದಂತಹ ಆತ್ಮವಿಶ್ವಾಸ ಯಾವತ್ತೂ ಅವನತಿಗೆ ಕಾರಣವಾಗ್ತದೆ. ದುರ್ಬಲರ, ಮತ್ತೆ ಭೂಲೋಕದಲ್ಲಿರುವಂತಹ ಕ್ಷತ್ರಿಯರು ದುರ್ಬಲರ? ಅದು ಯಾವಾಗಲೂ ಹಾಗೆ. ನಿದ್ರಾವಶದಲ್ಲಿ ಹೌದು, ನಿದ್ರಾದೇವಿಯ ಸರಗಲ್ಲಿ ಪವಡಿಸಿದ್ದಿತ್ತು ನಿಜ. ಅಲ್ಲಿಂದ ನನ್ನನ್ನು ಈ ಎಚ್ಚರದ ಸ್ಥಿತಿಗೆ ತಂದವರಾರು ಅಂತ ಗಮನಿಸಿದರೆ ನಿನ್ನದಾದಂತಹ ಗಾನ ಮತ್ತು ನಾಟ್ಯ, ನಿಜ, ಸಂಗೀತ ಮತ್ತು ಸಾಹಿತ್ಯ ಸರಸ್ವತಿ ಮಾತೆ 2 ಪವಿತ್ರ ಪಯೋಧರಗಳೆಂದು ಭಾವಿಸಿ ಅದರ ಅಮೃತಪಾನವನ್ನು ಮಾಡಲು ಆಸಕ್ತರಾಗಿದ್ದವರು ನಾವು. ಇತ್ತೆ ಕುಡೂರು ಮುಖ್ಯಾಂಶಗಳು. ಕರ್ನಾಟಕ ಬ್ಯಾಂಕ್ಗೆ ಈ ವರ್ಷದ ಮೂಜಿ ತಿಂಗಳದ ಮೂಜನೆ ಹಂತುಡು ಒಟ್ಟು ಲಾಭ 135,37 ರೂಪಾಯಿ. ಕೊರೋನಾ ಕೋವಿಡ್ ಅಡಿಮೇಲಾಯಿನ ಪೊರ್ತುಡ್ಲ ಮಾತಾ ಪ್ರಯತ್ನ ಗೆಲ್ಮೆ ಮಹಾಬಲೇಶ್ವರ MS.
ಅದಾನಿ ಕಂಪನಿ ಬಂಟ್ವಾಳ ಆದ ಕೇರಳಗೂ ಒಂಜಿ ಟ್ರಾನ್ಸ್ಮಿಷನ್ ಲೈನ್ ಯೋಜನೆ ಪಾಡ್ ನೀಡಿದ ಕೃಷಿ ನಾಶ ಅಂಡರ್ ಗ್ರೌಂಡ್ ಪವರ್ ಕೇಬಲ್ ವ್ಯವಸ್ಥೆ ಉಪನಗ ಮಿತ್ತಡೆ ಕೇಬಲ್ ಲೈನ್ ಸರಿಯಾದ ವೀರಮನಾಥ್ ರಾಯ್. ಬಡವರಿಗೆ ಮಹಾನಗರ ಪಾಲಿಕೆಯ ವೇತೋ ತೆರಿಗೆನ ಪುದ್ದೆಪಾಡಿನ ಬದಲು ಬರೋಡಾಯಿನ ಬೇತೆ ಬೇತೆ ಮೂಲದ ತೆರಿಗೆಲಿನ ಶ್ರೀಮಂತಿರ್ನ ಮಿತ್ತು ಪಾಡ್ಲೆ ಪಾಲಿಕೆ ಮೇಯರ್ ಕಮಿಷನರ್ಗೆ ಭಿನ್ನೈತೊನ್ನ ಹನುಮಂತ ಕಾಮತ್. ಮಲ್ಪೆದ ವಡಬಾಂಡೇಶ್ವರ ಏಳಮಾಸೆ ಕಡಲು ಸೀರ್ತ ಕೊರೋನಾ ಕಾರಣ ಪಿತೃತರ್ಪಣ ಸಂಪ್ರದಾಯದ ಅಮಾಸೆ ಸೀರ್ತಗೂ ಭಾರಿ ಕಮ್ಮಿ ಜನ ಭಕ್ತರು. ಇಡಗಿನಿತ ನಮ್ಮ ಕೂಡ್ಲ ತುಳು ವಾರ್ತೆಲ್ ಮುಗಿಂಡು ನನ್ನಲಾತ ಸುದ್ದಿ ಬೊಕ್ಕ ಮನರಂಜನೆಗಾದ ತೂ ಒಂದು ಪ್ಲೇ ನಮ್ಮ ಕೂಡ್ಲ 24/7 ಸೋಲ್ಮೇಲು.